ಮಗೆ ನಿತೇಶ್ ಬೇಜಾರುಡುಪ್ಪನೇನು ಅಪ್ಪೆ ಸುಮಾರು ದಿನಟ್ಟು ಇಂಚಿ ತೋಂದುಲ್ಲೇರು. ಒಂಜಿ ದಿನ ಆರು ಆಡಕೇನುವೆರು. ಅಪಗ ಮಗಕ್ ದಾದ ಆತುಂಡು ಪಂದು ನಿಕುಲೆ ತೋನ್ಬಲೆ. ಇಂದ ಮಗ ಏತು ದಿನದಿಂಚಿ ಜೀವಿನಿ ಎನ್ನುದು ದುಃಖ ಮಲ್ತೊಂದುಪ್ಪ ಬಲ ರಡ್ಡುವನು ಯಾ ಅಲೆನೆನ್ನುದು ದುಃಖ ಮಲ್ತೊಂದು ಇಜ್ಜಮ್ಮ ಪಕ್ಕ ದಾದ ಮೂಜಿ ದಿನ ಉಂಡು ನಾನಲ್ಲ ದುಃಖೋಡೆ ಉಳ್ಳ ಮರತು ಬಿಡು ದೇವರುಳ್ಳೇರು. ನೀತುನ ಅಮ್ಮ ನೀತು ಜೀವಿನ್ ಎನ್ನುದೇ ದುಃಖೊಡುಪೊಂದೇ ಎನ್ನುದು ಪೇರು. ಈ ಜೀವಿ ಪಂಡ ನೀತುನ ಲವ್ವರಾದಿತ್ತಾಳು. ಆಂಡ ಮನದನೆ ಒಂಜಿ ಟ್ವಿಸ್ಟ್ ತಿಕ್ಕೊಂಡು ಅವೆಂತೋದು ನೀತುನ ಅಮ್ಮಗ್ ಮಾತ್ರ ಅತ್ತು ನೀತುಗಳ ಆಶ್ಚರ್ಯ ಆಪುಂಡು. ಆ ಟ್ವಿಸ್ಟ್ ದಾದ ಬಲೆ ತೂಕ. ಹಲೋ ದಾದಾನು ಪುಲ್ಲೆ ಕಾಂಡೇನೆ ನೀತು ಒಂಜಿ ಸೀಕ್ರೆಟ್ ಗೊತ್ತಾಂಡ್ಯಾ ಕೋಡೆ ಪೋಸ್ಟ್ ಮಾರ್ಟಮ್ ಬತ್ತಂಡತ ರಿಪೋರ್ಟು ಸೊಸೈಟಿ ಮಲ್ತಿನ ಅತ್ತಿಗೆ ಕೆರ್ದು ಆಯನ ಹೆಂಗೆ ಮಂತಿನಿಗೆ ಡಾಕ್ಟರ್ ರಿಪೋರ್ಟ್ ಬರೀತೀರಿ ಅಂಜಾದು ಒಂದು ಮರ್ಡರಿಯ. ಓಕೆ ಬಲ ಇಲ್ಲಾಗ ಬಲ ಬಾಯ್. ನೀತು ದಾದ ಮಗ ದಾದನ್ಯ ಅಮ್ಮ ಯಾನ್ ಈತು ದಿನ ಬೇಜಾರಿಡಿತೀನಿ. ಜೀವಿ ಎನನ್ ಬಿಡ್ದು ಹೋಯ್ನೆ ಕತ್ತಮ್ಮ ಎನ್ನ ಪ್ರೀತಿದ ದೋಸ್ತ್ ಸುಸೈಡ್ ಮಲ್ತೆ ಬಂದು ದಾಯ ಬಂಡ ಆಯ್ ಎನಡಲ್ಲ ಪಣಂದೆ ದಾಯಿಗೆ ಇಂಚ ಮಲ್ತೆ ಬಂದು ಆಂಡ ಅವು ಇನಿ ಗೊತ್ತಾಂಡು ಮರ್ಡರ್ ಬಂದು ಅಂದ ನಮ್ಮ ಅಂಕು ಹೌದು ಹೇಗಿರಿ ಅಂದೆ ಮೋಜಿ ದಿನ ಕರೆಂಡು ಅಂಡಲ ಅಂಕೊನು ಕಿರ್ದುಪ್ಪು ನಕಲು ಏರೇ ತುಪ್ಪು ಆಯನೇ ಆದುಪ್ಪುಡು ಕತೆ ಇಡೆಗೆ ಮುಗ್ಗಿಜಿ ಆಂಡ ಒಂಜಿ ಕ್ಲೂ ತಿಕ್ಕೊಂಡು ಅವೇ ಆಯೆ ಆದುಪ್ಪು ಅಪಗ ಆಯೆ ಏರು ತೋಂದೆ ಉಪ್ಪುಲೆ ತುಳು ಯೂಟ್ಯೂಬ್ ನಮ್ಮನೆ ಚಾನಲ್ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರಪೊರ್ಚಿ ಸೊಲ್ಮೇಲು.